ಹಾಯ್ ಹಲೋ ನಮಸ್ತೆ ನಮಸ್ಕಾರ ಏಕೆ ಬದ್ರ ಸ್ತೂಪ ನಂಚಿನ ಮಾತು ಬಂದಲಿಕ್ಕೆ ಮೊಕ್ಕಿಡಿದುಕೊಳ್ಳುತ್ತಲೆ ಬಂದುಲೆ ಕಾಲಗು ತಕ್ಕ ಕೋಲ ಕಟ್ಟುಡು ಪನ್ಪುನಂಚಿತ್ತಿನ ಪಾತ್ರ ಏತು ಸತ್ಯ ಅಂದು ನಮ್ಮ ತೂವಡಾಪುಂಡು ದಯಪನಗ ಲಾಸ್ಟ್ ವಿಡಿಯೋ ನಮ್ಮ ಒಂಜಿ ನೀರು ಕಟ್ಟಿದ ಮಲ್ದಿತ್ತ ಬಾರಿ ಎಡ್ಡೆ ರೆಸ್ಪಾನ್ಸ್ ಇತ್ತು. ಥ್ಯಾಂಕ್ ಯು ಸೋ ಮಚ್ ಮಾತಾಡಿಗ್ಲಪ್ಪನೊಂದು ಇನಿ ಅವೇಲೆಕ್ಕಡು ಕುಡೊಂಜಿ ನಮ್ಮ ಚೈಲ್ಡ್ಹುಡ್ ಮೆಮೊರಿಗೆ ಪಿರಪೋಂದುಲ್ಲ ಎಕಡೆ ಬಂಡೆ ಕಾಲಗು ತಕ್ಕ ಕೋಲ ಕಟ್ಟುಡು ಪಂದ್ ಇತ್ತೆ ಪ್ರತಿಯೊಂಜಿಲ ನಮ್ಮ ಡಿಜಿಟಲ್ ಅದೇ ಪೋತುಂಡು. ಕೊರೋನಾ ಬತ್ತು ಪೋಯಿ ಬೊಕ್ಕ ಅಂತೂ ಕೇನೇ ಬೊಡ್ಚಿ ದಯಗಿಂದ ಪನ್ನಗ ಪ್ರತಿಯೊಂಜಿ ವಿಚಾರ ಅಲ್ಲ ನಮ್ಮ ಮೊಬೈಲ್ ಇನ್ಕ್ಲೂಡ್ ಆತ, ಇಂಟರ್ನೆಟ್ಗೆ ಇನ್ಕ್ಲೂಡ್ ಆತ, ನಮ್ಮ UPI ಟ್ರಾನ್ಸಾಕ್ಷನ್ ಇಪ್ಪಡು, ಗೇಮ್ ಆದಿಪ್ಪಡು ಅತ್ತಂಡ ಎರೆಗಂಡಲ ಫೋನು ಕಾಮನ್ ಆದು ಪೋತುಂಡು ಆಯ್ತು. ಒಟ್ಟಿಗೆ ನಾನು ಕಡೆ ಬಂಡೆ ಗೇಮ್ ಅಂದು. ಸೊ ಗೇಮ್ ಒಂದು ಬಂದ್ರೆ ಪೋನಾಗ ನಮ್ಮ ಚೈಲ್ಡ್ಹುಡ್ದ ಗೇಮ್ ಎಂಚ ಮಾತ ಇತ್ತಂಡು ಲಗೋರಿ ಆದಿಪ್ಪಡು, ಕುಟ್ಟಿದೊನ್ನೆ ಆದಿಪ್ಪಡು, ಮರಕೋತಿ ಆದಿಪ್ಪಡು ಇಂಚಿತ್ತಿನ ಒಂಜಾತ್ ಗೇಮುಲು ಮತ ನಮ್ಮ ಇತ್ತ. ಸೊ ಆಯ್ತು ಒಟ್ಟಿಗೆ ನಮ್ಮ ಕ್ಲಾಸ್ ರೂಮುಡು ಗೊಬ್ಬೊಂದಿತ್ತ ಫ್ರೀ ಪೀರಿಯಡ್ ಆನಾಗ ಅತ್ತಂಡ ಫ್ರೀ ಆನಾಗ ಮತ್ತ. ಸೊ ಐಟ ಒಂಜಿ ನೆಂಪು ಎಂಕಾಂಡು ಅಂಚ ನಿಕಂಡೊಟ್ಟು ಶೇರ್ ಮಲ್ಪಗ ಪಂದು ಯಾನ್ ಬೈದೆ. ಸೊ ಅವು ಬ್ಯಾತ್ ಒವ್ಲತ್ತು ನಮ್ಮ ಕಿನ್ನೆ ಒಪ್ಪುನಾಗ ಪೆನ್ ಯಾಪ ನಮ್ಮ ಕೈಗೆ ಬತ್ತನ ನಮ್ಮ ಕೈಗೆ ನಮ್ಮ ಸುರುಕು 1ನೇ ಕ್ಲಾಸ್ ಹಿಡಿದು ಸ್ಟಾರ್ಟ್ ಮಾಡ್ತೀನಿ ಪೆನ್ಸಿಲ್ ಬರೋದು ಆಯ್ ಬೊಕ್ಕ ನಮಗೆ 5ನೇ ಕ್ಲಾಸ್ ಇರೋದು ಅದನ್ನು ಪೆನ್ ಬರ ಸ್ಟಾರ್ಟ್ ಆಡು ಐದು ಬೊಕ್ಕ ನಮ್ಮ ಒಂಜಿ ಗೊಬ್ಬು ಒಂದಿತ್ತ ಅವೇ ಪೆನ್ ಅಂತ ಪನ್ಪೇರು ಪೆನ್ ಫೈಟ್ ಇಂದೆಲ್ಲ ಪನ್ಪೇರು. ಸೊ ಎರೆಗಾಂಡಲ ನೆನಪಾಂಡ ರಿಕವರ್ ಆಂಡ ಇತ್ತೆ ನಮ್ಮ ಪೆನ್ ಗೊಬ್ಬುದು ಬರ್ಕ ಬಲೆ ಇಂಚ ನಮ್ಮ ಗೊಬ್ಬೊಂದಿತ್ತ. ಸೊ ರಡ್ ಪೆನ್ ಇಪ್ಪುಂಡು ಇತ್ತೆ ನಮ್ಮ ಮಂಗೆ ಆಯ್ ಗೊಬ್ಬೊಂದುಲ್ಲೆ ಎನ್ನೊಟ್ಟು. ಸೊ ಒಂದೊಂಜಿ ಪೆನ್ ಅವೊಂಜಿ ಪೆನ್. ಸೊ ಏರ್ನ ವಿನ್ ಆಪುಂಡು ಗೊತ್ತಜಿ ತುಕನಾ ಗೊಬ್ಬುಗ ಸುರುಕಿಂಚ ಕೊಟ್ಟರು ಹ್ಯಾಂಗ್ ಕೊಟ್ಟುವ ಫಸ್ಟ್ ಓ ಬೇ ಪ್ರೋ ಎಂಕಲ್ ಮತ್ತೆ ಕಿನ್ಯಾಕ್ಲು ಎನ್ನ ಪಾಡಿ ತಿರ್ತೆ. ಸೊ ಇಂಚ ಗೊಬ್ಬೊಂದಿತ್ತ ಕೊಡರ ಟ್ರೈ ಇಂಚ ಗೊಬ್ಬೊಂದಿತ್ತ ಎರೆಗೆ ಮತ್ತ ಗೊಬ್ಬೊಂದಿತ್ತಾರೆ ಕಮೆಂಟ್ ಮಲ್ಪ್ಲೆ. ಸೊ ನೆಟ್ ಸರ್ತಿ ಪುಣ್ಯ ಸರ್ತಿ ಚಂಡಿ ಅನ್ಮೆ ಪೆನ್ನ ಕೊಟ್ಟುವಾರೆ ಕೊಟ್ಟುವಾರೆ ಪಟ್ಟ ಸೈಡ್ ಶಾಟ್ ಒಂಜೇ ಪೆಟ್ಟಿಗೆ ಗೋವಿಂದ. ಸೊ ಅಂಚ ಜಾಗ್ರತೆಡು ಗೊಬ್ಬೊಂದಿತ್ತ. ಸೊ ಇಂಚ ನಮ್ಮ ಪೆನ್ ಗೊಬ್ಬೊಂದಿತ್ತ. ಸೊ ಏರ್ ಮಾತ ಗೊಬ್ಬೊಂದಿತ್ತಾರೆ ಕಮೆಂಟ್ ಮಲ್ಪಲೆ ಕುಡಂಜಿ ನಮ್ಮ ದಾದಂದು ಬಂದಾಗ ಮಾಂಟೆಕ್ಸ್ ಪೆನ್ ತಿಕ್ಕೊಂದಿತ್ತನ್ ಅವು ರಡ್ ಕ್ಯಾಪ್ ತಿಕ್ಕಂಡ ಮೂರ್ಲೊಂಜಿ ಕ್ಯಾಪ್ ತಿಕ್ಕವನು ರಡ್ಲ ತಿಕ್ಕದು ಗೊಬ್ಬೊಂದಿತ್ತು ಮಸ್ತ್ ಸ್ಟ್ರಾಂಗ್ ಇತ್ತಂಡು. ಸೊ ಏರ್ ಮಾಂಟೆಕ್ಸ್ ಕಂದಿಪ್ಪೇರು ಅಕಲ್ನ ಎದುರ್ದ ಪೆನ್ ದಾದ ಬಂದಾಗ ಒಂಚೂರು ಸೋತುನೊಂದೇ ಲೆಕ್ಕ. ಸೊ ಅಂಚ ಮತ್ತ ರೂಮರ್ಸ್ ಮತ ಇತ್ತಂಡು ಅವು ಕೆಲವರ ಫೇಲ್ ಆದಿತ್ತು. 3 ರೂಪಾಯಿದ ಪೆನ್ ಎಲ್ಲ ಔಟ್ ಆವಂದಿತ್ತು ನಾವು. ಸೊ ಅಂಚ ಏರ್ ಮತ ಗೊಬ್ಬದಾರೆ ಕಮೆಂಟ್ ಮಲ್ಪಲೆ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಇಷ್ಟ ಆಯ್ಜಿಡ ಡಿಸ್ಲೈಕ್ ಮಲ್ಪಲೆ ಪನೊಂದು ನಲ್ಲ ಇಷ್ಟ ಆಂಡ ಶೇರ್ ಮಲ್ಪಲೆ ಪನೊಂದು. ಸೊ ಇಡೆಗೆಂಕನ ವಿಡಿಯೋ ಉಂಟೊಂದುಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ಇದು ಮುಟ ವಿಡಿಯೋ ತುಯಿನೆಕ್ ಇಂಚನೆ ಸಪೋರ್ಟ್ ಇಪ್ಪಡು. ಥ್ಯಾಂಕ್ ಯು ಬಾಯ್ ಸಿ.